वक्रतुंड महाकाय सूर्यकोटि समप्रभ निर्विघ्नं कुरु मे देव सर्वकार्येषु सर्वदा। ಏತು ಸಮಾಂಡತೆ ನಮ್ಮ ಒಟ್ಟಿಗೆ ದೇವಸ್ಥಾನಕ್ಕೆ ಬರಂದೆ ಬೆಗೆ ಪತಂದೆಲ್ಲ ಕುಲ್ಲಿನೇಕೆ ಲಕ್ಕಿನೇಕೆ ನಡ ಮೊಗ ಬಾಪ ರಾಣಿ ಕೋಡೆ ಎಡ್ಡೆ ಆಡ ಅತ ನನ್ನ ಉಂಡ ನನ್ನ ಸುರು ಮಲ್ತನ ನಿನ್ನ ಉದಯರಾಜಗೆ ಒಂಜಿ ಗಾದೆಗೆ ನೀ ಗಾದೆನ ಗಾದೆ ಗಾದೆ ಹೆಣ್ಣು ಸರಿ ಇದ್ದರೆ ಸಂಸಾರ, ತಕ್ಕಡಿ ಸರಿ ಇದ್ದರೆ ವ್ಯಾಪಾರ. ಕಂಡ ಇದನ್ನ ಪಾತ್ರ ದತ್ತ ಕಂಡನೆ ಐನಯೇ ಪರ್ದು ಸಾದಿ ಬೀದಿಡು ಲೇಲೆ ಪಾಡನ್ನು ಬೂರಾಡು ಕೊಡಿದಿ ಐನಾಲು ಆಯನ ತಾಲೂಕು ತಕ್ಕ ನಲಿ ಪೊಡುಂದ ಈ ಪಂತ ಮುಚ್ಚಿ ಬಾಯಿ ಆಯನ ಸರಿಮಲ್ಪಡೆ ಬೋಡಾದು ಹಾಲು ಲೈಫ್ ಎಂಡ್ ಮುಟ್ಟ ಆಯನೊಟ್ಟಿಗೆ ಒದ್ದಾಡೊಂದು ದಿನ ದೆಪ್ಪು ಅವು ನಿಜವಾದ ಅಲ್ಲ ಕರ್ತವ್ಯ ಹಾಲು ನಿಜವಾದ ಬುಡಿದಿಯ ಯಾವ ಇದನ್ನ ಪುರಾಣ ಮಾತ್ರ ಉಂಟಾಲೆ ಅಲ್ಲಿ ಅದೇ ಹುಲಿಗೆ ಅಲ್ಲಿ ಅವು ನಮ್ಮ ಕೇಶವನ ಮಗಲತೆ ವೀರ್ಯಾನು ಅಲ್ಲೇ ಅಕ್ಕಲಿಗೆ ಪರಿಚಯ ಉಂಡಿ ಪರಿಚಯ ಐತಿಲ್ಲ ದಂಡಿ ಎಡ್ಡನೆ ಅಂಡಿ ಅಯ್ಯೋ ಬಲು ಇರಿಗೆ ಅಪ್ಪಲ ಖುಷಿಯಲ್ಲ ಒಂಥರ ಕೋಡಿಗೆ ಉಂಡು ಒಡಿಯಾನು ಇಡೀತನ ಪಾಪ ಸೀದಾ ಬಲೆ ಕಲಿಂತು ಯಾರ ಏನನ್ ತೂಂದೆ ಪೋಪುನು ಗುರ್ತೈತಿಲ್ಲ ಗುರ್ತ ದಾಂತಿಲಕ ತಿರುಗಿದು ಪೋಪುನ್ ತುಲಿ ಆ ಸರೋಜಕ್ಕ ನಮ್ಮಂತದ್ದು ದಾದನ ಪಣಂದಿಲ್ಲ ನಿಕ್ಕ ದಾಯ ಮಾರೇ ಇದು ಆಯ ಅಲ್ಲ ಕ್ಲಾಸ್ಮೇಟ್ ಆದು ನಾನು ಇಲ್ಲಡಕೋದು ನಿರಕರದ ಪೂರ ಬಿರ್ಕಡ ದಾನ ನೆಕ್ಕೆ ಪನ್ಪುನಿ ಪುಣ್ಯವನಕಲ್ಲ ಬಾಯಿ ಬೊಂಬಾಯಿಂದ ಅಂದಪ್ಪ ಆಣುಲ್ನ ಬಾಯಿ ಮಾತ ಬಂದಾದು ಗೊತ್ತು ದಾದ ವಯಸ್ಸು ಅಕಡು ಪನ್ನೊಂದು ಎಪ್ಪಡು ನಂಕಿದೆ ಪೂಡಿಗೆ ನಮ್ಮ ಎಲ್ಲ ಮದುವೆ ಆಪುನಕ್ಲೆ ಇತ್ತೇನ್ ದಾದ ಪಂಡೆ ಆಲ್ ನಮ್ಮ ಪರಿಚಯದ ಪಂಡೆ ನಾನೇ ಇರಿಂದು ಆಯಿ ಬೇತೆ ಇರ್ಲ ಆಯಿ ದೇವರಾಜನ ಮಗಿ ಅಂಚತ್ತದನ್ನು ಇತ್ತ ಪಂಜು ಇಂಚಿ ತೂಚಿ ಬಂದು ಪನೋಡ ಬೊಡ್ಚಿ ಬೊಡ್ಚಿ ಸೀದಾ ಪೋಯ್ ವಾ thank god ಅದು ಎಂಚಿನ ಅವಸ್ಥೆ ತೂಯಿನ ಕೇರಳದ ಕಂಪೇರ್ ಮಾಡಲಿ ಕೋಡಿಗಣ್ಣ ಬೊಚ್ಚಂಚು ಈ ಎನ್ನೊಟ್ಟಿಗೆ ದಾಯ ಬೈದು ದೇವಸ್ಥಾನ ದೇವರ ಪೂರ ಎಟ್ಟೆ ಆವಿಡ ಮತ್ತೊಂದು ನಾನು ನಾನು ಸೀದಾ ಇಲ್ಲಡೆ ಪೋಯಿ ಅಲ್ಲ.